ಇಡುದಿಲ್ಲ ಇಡಿ పెత్తకొంతీరు పెత్త తాడుండి అవు ನಮಸ್ಕಾರ ಎಂಕ್ಲೆ ಅಷ್ಟಮಿದ ಪ್ರಯುಕ್ತ ಫೋಟೋಶೂಟ್ಗೆ ಬೈದ ಪಂಡೈತೆ ಅಷ್ಟಮಿದ ಕೃಷ್ಣ ವೇಷ ಸ್ಪರ್ಧೆ ಪಿದೆ ಹಿಡಿಜ್ಜಿ ಇತ್ತ ಆನ್ಲೈನ್ ಒಕ್ಕ ಐನ ಸ್ಟೇಟಸ್ ಪಾಡ್ರೆ ದಿತ್ಪೇರು ಜನಕಲ್ ಅಕಲ್ನ ಜೋಕಲ್ನ ಅಂಜಿ ಒಂಜಿ ರಡ್ಡು ತಿಕ್ಕಡು ಒಂಜಿ ಫೋಟೋ ತೆಪ್ಪೇರುಂಡು ಇಲ್ಲಿಲ್ಲಲೇ ಎಂಕಲ್ ಕೃಷ್ಣ ಅಷ್ಟಮಿ ಪುರ ಮಲ್ತೊಂದಿಲ್ಲ ಜನಕಲ್ ಒಂಜಿ ಕ್ರೇಜ್ ಆತೆ ಒಂಜಿ ಜೋಕುಲೆನ್ ಕೃಷ್ಣ ವೇಷ ಪಾಡ್ಪಾಡು ಐನ ಒಂಜಿ ಸ್ಟೇಟಸ್ ಪಾಡು ಅತ್ತನ ಏನು ತೂವೋಡು ದೆತ್ತು ದಿಯೋಡು ಪನ್ಮುನ ಆಸೆ ಎಂಕ್ಲೆ ಎಲ್ಲಿ ಅಪ್ಪನಾಗೆ ಎಲ್ಲ ಪಾರ್ದಿಜೇರಿ ಇಜಿನ ಎಂಕ್ಲೆ ಒಂಜಿ ಭಯಂಕರ ಕೆಲವು ಕೃಷ್ಣ ಆತ चा क्या तादिन बनी ಪಾತ್ರೆ ಬದಿ ಬಾಯಿದ ಹೋಗುಂಡು ಮತ್ತೆ ಮತ್ತೊಂದು ಹೋಯ್ತು ಪೂರ್ಣ ಒಳಗೆ ಒಲಿವೆ ಸನಾ ತಾದಗನೋ ತಾದಿನ ತಾದಿನ ಬನು ಚಾಕಿ ಬನ್ನಿ ಚಾಕಿ ಇಡುದಿಲ್ಲ ಇಡಿ ಅವು ಅಕ್ಷಿ ಜೂರ್ ಮಲ್ಲಾಲು ಇಡುದಿಲ್ಲ ಇಡಿ ಗನು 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 ನಮಸ್ಕಾರ ಅಂಜನೆ ಎಂಕಲ್ ಅಷ್ಟಮಿದ ಪ್ರಯುಕ್ತ ಫಟೋಪುರ ದೆಪ್ಪರ ಬೈದ ರಡ್ಡು ಕೃಷ್ಣ ನಕಲ್ ಬರ ರೆಡಿ ಆತೇರಿ ಎಂಕಲ್ ನಂದು ಪ್ಲೇಸ್ ತುಲೆ ತುಲೆ ಕಂಡ ಬರ ತುಲೆ ಹಿಂದೆ ಹೊಲ ಹೊಲಂಜ್ ಬೆತ್ತ ಕ್ಯಾಮರಾ ತುಲೆ ಇನ್ನು ಮುರಾನಿ ಶುರು ಆತು ನನ್ನ ಇಂದು ಕೃಷ್ಣ ಬಾಳ ಕೃಷ್ಣ ನೀನು ರೆಡಿ ಆತನು ಚೂರು ಕ್ಲೋಸ್ ತುಲಗೆ ಅಂಚನ್ ಅಂಚನುಂಟು ಅಂಚನುಂಟು ಅಂಚನ್ ಮತ್ತೆ ಎದುರು ಕರೆಕ್ಟ್ ಎದುರು ಅಂಚನುಂಟು ತುಲೆ ಕ್ಯಾಮರಾದ ನಂದು ಬಂಗ ತುಲೆ ಎಂಕಲ್ನ
ದುಂಬುದ ತೋಡು ಕೊಂಡ ಇತ್ತೆ ಪೂರ ಗುಂಡಿ ಪೂರ ಇಂದು ಆತಂದಿಯೆ ತುಲೆ ವರ್ಷ ಎಂಕಲ್ ಕ್ಲೀನ್ ಮಾಲ್ಪೋಯ್ ನೆಟ್ಟೆ ಪೂರಾ ಪ್ಲೇಸ್ ತುಲೆ ಇನಿ ತೋಡುಗು ಬೈದ ಕ್ಯಾಮರಾ ತರ್ಸುಲೆ ಏತು ಭಂಗ ಬರಂದು ಕಟ್ಸುಲೆ ಪನ್ಪೇರಿ ಎಲ್ಲ ಫೋಟೋ ಎಡ್ಡೆ ಬತ್ತಿದ್ದೀರ ನೆರ್ಪುನೇ ಆಗ್ಯಾತ ಐಕ್ ಪಾಪ ಸ್ಮೈಲ್ ಮಾಡು ಇರ್ದೂರ ಇರ್ದೂರ ವರ್ಷದ ಲಕ್ಷಣ ಉಂಡಿಯಾ ರೆಡಿ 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 ಗೆಟ್ ರೆಡಿ कैमरामैन पुरसती लागे ना चप्पल वो मूल पड़िया नबे पड़ेगा ना मेरा अप्पा बोल हाँ चट्टू चट्टू याव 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 तिरगे तिरगे पातो ना मुल्लू हाँ ಪಾಪ ಮಾರೆ ನೀರಿಡು ಪಾಪ ಪೊಡಿರೊಂದಲ್ಲಿ ಕ್ಯಾಮರಾಮ್ಯಾನ್ ಎಂಕಲ್ನ ಪೆತ್ತಗೊಂತೀರು ಪೆತ್ತ ತಾಡುಂಡಿ ಅವು ಪಾಪ ಮಾರೆ ಪಾಪ ಮಾರೆ ಕ್ಯಾಮರಾ ಹಾಕಲಿ ಬೇರೆ ಆಪಣ ರಿಯಲ್ ಕೊಲಲ್ಲ ಮೋಲೂರಿ ಪಾಲೆ ಇಂಚ ಹಿಡಿದಿಲ್ಲ ಲಿಪ್ಪಿಗೆ ಲಿಪ್ಗೆ ಗಾಲಿ ಮಾತ್ರ ಬೋರ್ಡ್ ಅವು ಅಂದ ಒಂಟೆ ಇಂದ ಮೋಲೂರಿ ಪಾಲಂದ ಕೊರೋನಾ ಬತ್ತಿ ಬಗ್ಗೆ ಎಂಕಲಿ ಇಲ್ಲಲೇ ಸಂಭ್ರಮ ಮಲ್ತೊಂದಿಲ್ಲ ಕೊರೋನಾ ಪೂರ ಲಗಡಿದೆ ಎತ್ತು ಬಿಡ್ತನು ಅಂಚನ ಟ್ಯೂನ್ ಚೇಂಜ್ ಮಾಡಲಿ ಅಂಚ ಇಲ್ಲಲೇ ಪೂರ ಸಂಭ್ರಮ ಪೌಲಾವ್ डीजे वाल शूट पूरा आता नहीं चले बारी बात उरिप्पु दे बजाना लाओ कुड़ा रे प्ले बारी बरसा तुम्हारा
ಬರ್ತಾడు ಇಡೀ ಪೂರ ಪಟ ಬರೋದು ಎತ್ತು ಬರ್ತಾನ ಎಂಕಲ್ ಎಂಗ್ಲಿ ಲಾಗ್ನ ಎಂಡ್ ಬಂತಂದುಲ್ಲ ಎಂಕಲ್ನ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಾಡ್ಕೊಳ್ಳಿ ಆಯ್ನ ಆತ ನೀನು ಶೇರ್ಲ ಮಾಡ್ತೀನಿ ಬಾಯ್ ಬಾಯ್ ಪ್ರೀತಿ ಮೋಕೆ ಪಲಿಂಚನೆ ಪಡವೆ